ನಮಸ್ಕಾರ ಫ್ರೆಂಡ್ಸ್. ಇನಿ ಮನ್ಪುಗ ಬಿಸ್ಕಿಟ್ ಕೇಕ್ ಅವೆನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಬರ್ಬನ್ ಬಿಸ್ಕಿಟ್ ಮೂಜಿ 1 ಕಪ್ಪು ಪೇರು, ಡ್ರೈ ಫ್ರೂಟ್ಸ್, ಅರ್ಧ ಕಪ್ಪು ಕಂಡೆನ್ಸ್ ಮಿಲ್ಕ್, ಬೇಕಿಂಗ್ ಪೌಡರ್ ಅರ್ಧ ಟೀ ಸ್ಪೂನ್, ಬೇಕಿಂಗ್ ಸೋಡಾ ಅರ್ಧ ಟೀ ಸ್ಪೂನ್. ಇತ್ತೆ ಕುಕ್ಕರ್ಗೆ ಉಪ್ಪು ಬಾರ್ದವೇನು ಬೆಚ್ಚಾಯರ ಬುಡ್ನಾಗ ಲಬ್ಬರ್ಲ ವಿಜಿಲ್ಲ ದೆಪ್ಪೋಡು. ಇತ್ತೆ ಕೇಕ್ ಮೌಲ್ಡುನು ಗ್ರೀಸ್ ಮನ್ಪುಗ ಐಕ್ ಬಟರ್ ಪೇಪರ್ ಪಾಡ್ಗ ಈತೇನು ರೆಡಿ ಮಂತು ದೀವೋಡು. ಇತ್ತೆ ಬಿಸ್ಕಿಟನ್ನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ಪೊಡಿ ಮನ್ಪೆರೆ. ಇತ್ತೆ ಪೊಡಿ ಮಂತದಾತಂಡು ಈತ ಪೊಡಿ ಮಂತನ ಯಾವು ಪೊಡಿ ಮಂತದಿನ ಬಿಸ್ಕಿಟನ್ನು ತೋಪುಗೆ ಪಾಡ್ಗ ಬೇಕಿಂಗ್ ಪೌಡರ್, ಬೇಕಿಂಗ್ ಸೋಡಾ, ದೆನ್ ಮಾತ ಗಾಲಿ ಸೋಡು. ಇತ್ತ ನಾನು ಐಕ ಕಂಡೆನ್ಸ್ ಮಿಲ್ಕ್ ಪಾಡ್ಗ ಇತ್ತ ನಾನು ಐಕ ಪೇರ್ ಪಾಡೊಂದುಲ್ಲ ಪೇರ್ ಹೊರನೆ ಪಾಡ್ನ ಬರ್ಚು ಅಂತಂತೆ ಪಾಡ್ದು ಮಿಕ್ಸ್ ಮಂತನಾಂಡು. ಇತ್ತೆ ಮಿಕ್ಸ್ ಮಂತದಾತಂಡು ಇತ್ತೇನು ಕೇಕ್ ಮೌಲ್ಡ್ಗು ಪಾಡ್ಗ ಅವೇನೊಂತೆ ಟ್ಯಾಪ್ ಮನ್ಪೊಡು. ಇತ್ತೆ ಕುಕ್ಕರ್ ಬೆಚ್ಚಾತಂಡು ಐಕ್ ಕೇಕ್ ಮೌಲ್ಡುನು ದೀಕ ಇತ್ತೆ ಐಕ್ ಡ್ರೈ ಫ್ರೂಟ್ಸುನು ಪಾಡೊಂದುಲ್ಲೆ. ಡ್ರೈ ಫ್ರೂಟ್ಸುನು ಪಾರ್ದಾಯನೆ ಲಿಡ್ ಮುಚ್ಚಿದು ಬೇಯರೆ ಬಿಡೋಡು. ಐತ ಲಬ್ಬರ್ನ ವಿಜಿಲ್ನ ದೆಪ್ಪೋಡು. 5 ನಿಮಿಷ ಮೀಡಿಯಂ ಫ್ಲೇಮ್ 30-35 ನಿಮಿಷ ಸ್ಲೋ ಫ್ಲೇಮ್ಡು ಬೇಯ್ಪೋಡು. ಇತ್ತೆ ಕೇಕ್ ಬೇಯ್ತದನ ಅಂದು ಚೆಕ್ ಮನ್ಪುಗ ಒಂಜಿ ಟೂತ್ ಪಿಕ್ನು ಪಾಡೊಂದುಲ್ಲೆ ಅವೇನು ದೆತ್ತದು ಕೈಟು ಒಚ್ಚಿದು ತೂವೋಡು. ಕ್ಲೀನ್ ಆದ ಬತ್ತನ್ನ ಬೇಯ್ತನು ಪಂದು ಇತ್ತೆಂದು ಬೇಯ್ತದುಂಡು. ಅವು ಚೌಲಿ ಐನೆ ಅವೇನು ಪ್ಲೇಟಿಗೆ ಪಾರ್ದ ಐತ ಬಟರ್ ಪೇಪರ್ನು ದಿಪ್ಪುಗ ಇತ್ತೆ ಕೇಕ್ ರೆಡಿ ಆತುಂಡು. ಏತು ಸಾಫ್ಟ್ ಆದು ಉಂಡು ತುಲ್ಲೆ ಬಿಸ್ಕಿಟ್ ಕೇಕ್ ಇತ್ತೆ ರೆಡಿ ಆತುಂಡು. ಎಂಚುಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಚ್ಚಿ. ಥ್ಯಾಂಕ್ ಯು.